ಕನ್ನಡರೊಂಜಿ ಪಾತೆರ ಉಂಡು ಕುಂಬಾರನಿಗೆ ವರುಷ ದೊಣ್ಣೆಗೆ ನಿಮಿಷ ಬಂದು ಅಂಚಾದು ಈ ಕರ ಮಲ್ಬರ ಏತು ಪರಿಶ್ರಮ ಉಂಡು ತುಲೆ ಅವನು ದರ್ಪರಣಂಗಾತು ಗಳಿಗೆ ಬರ್ಚಿನಂಕ್ ಅಂಡ ಎರಡು ಮೂಜಿ ತಲೆಮಾರು ದಿಂಚಲ ಈ ಕುಲಕಸುಬು ನಮ್ಮದು ಬೈದಿನ ಚಿತ್ತನ ಮನೆಯಲ್ಡೊಂಜಿ ಕುಟುಂಬ ಉಂಡು ಆನಂದ ಮೂಲ್ಯರ್ನ ಕುಟುಂಬ ಇನಿ ಕರ ಮಲ್ಪುನೆಂಚ ಈ ಮಣ್ಣದ ಬದುಕದ ಬಗ್ಗೆ ಅಕಲ್ಡ ಪಾತೆರೊಂದು ಬರ್ಕ ಬಲೆ ಮನೆಯಲ್ದಂಚಿ ಹೋದ ಬರ್ಕ ಸರಿ ಕೊಚ್ಚೋಡು ಸಣ್ಣ ಕೊಚ್ಚಿದ ಬಕ್ಕ ಇಂಚ ತೊರ್ಪೋಡು ಐದು ಬಕ್ಕ ತೊರ್ತದು ಇಂಚ ಈಸೋಡು ಅಲಾಪಾಗ ಇಂಚಿನ ಗೆಟ್ಟಿ ಪುರ ದಿಕ್ಕು ಆಜಿ ಸರಿ ಅಂಚಿ ಇಂಚಿ ಬಾರು ತೊರ್ಪೋಡು ನೀತು ಒಯ್ಕ ಕರ ಮಲ್ತಂದು ಪುಣ್ಣ ಒಂದು ಮೊಸರು ಅಡಿಕೆ ಅದು ಮೊಸರು ಅಡಿಕೆ ಅದಾನೆ ತುಲೆ ಫಸ್ಟ್ ಇಂಚ ಎತ್ತಂದು ಅವೇನು ಆ ಪೊಲಿ ಪಾರ್ದು ಎಂಚ ಮಲ್ತೇರ್ತವಲೆ ಏತು ದಿನದ ಪ್ರೋಸೆಸ್ ಉಂಡು ಅನ್ನೋದು ನೆಟ್ಟು ಪಂಡ ಎಂಕ್ಲೆಗ್ ನುಂಗುದಂದ್ರೆ ಈ ಆಕಾರ ಬೊಲ್ದು ಬರೋಡು ನುಂಗ ಹೊಡ್ಕಾರ ಎಂಕ್ಲಿ ದೀಪ ಅದೇ ನೆಕ್ ಮೇಲೆ ನೀರು ಪೂಜೆ ಉಂಟು 5 ಬಕ್ಕಂದ್ರೆ ಈ ಗುರಿ ಅದೇ ಉದಿಕ್ಕೇರು ಈ ಗುರಿಕದಾದ ನನಗೆ ಪುದರ್ ಉಂಡಿಗೆ ಆವೇದ ಗುರಿ ಉಂಟು ನಮಸ್ಕಾರ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ತಂದು ಪುಣ್ಯ ಚಿತ್ರ ಮಾತಿರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತಂದು ನಮ್ಮ ತುಳುವ ನಾಡದ ಸಂಸ್ಕೃತಿಲು ಆಚಾರ ವಿಚಾರಲು ತುಳುವೇರಿನ ಬದುಕು ಐತೆ ಒಟ್ಟಿಗೆ ವಾಂಡಲ ಅಂಜಿ ಮದೇ ಒಂದು ಪುಣ್ಯ ಚಿತ್ರನ ಆಚರಣೆ ನನ್ನ ದುಂಬುದ ಪೀಳಿಗೆಲ್ಲ ಗೊತ್ತಾವಡ ಒಂದು ಚಿತ್ರ ಒಂಜಿ ನಿಟ್ಟಿಡು ಒಂದು ಎಲ್ಲಿಯ ಪ್ರಯತ್ನದೊಟ್ಟಿಗೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಎಂಕಲು ಪ್ರಾರಂಭ ಹೊಂದಿನಿ ಅಂಚಾದು ಬಾರಿ ಎಲ್ಲಿಯ ಸಮಯ ಬಾರಿ ಮಲ್ಲ ಮಟ್ಟದ ಪ್ರೋತ್ಸಾಹನ ಮಾತ್ರ ತುಳುವೇರು ಕೊಡ್ತಾರೆ ಇದಕ್ಕೋಸ್ಕರ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಪರವಾದ ಸಾವಿರ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತಂದು ಪಾತ್ರನಾಗ ನಿಂಗೆ ತೋಂದುಲ್ಲಾರ ಪಿರವ ಮತ್ತ ಕರತ ರಾಸಿ ಮತ್ತ ತೋಜೊಂದುಂಡು ನಂಗೆ ಕರ ನಂಗೆ ತೂದು ಗೊತ್ತುಂಡು ಅಂಡ ಕರ ಎಂಚ ಮಲ್ಪುನು ಆಯ್ತಾ ವಿಧಾನದಾದ ನೆಲ್ ಮಾತೆಲ್ಲ ನಮ್ಮೊಟ್ಟಿಗೆ ಪಟ್ಟಣಿಯರೇ ನಾವು ಮನೆಯಲ್ದ ಅನ್ನೇರು ಆನಂದ ಮೂಲ್ಯರುಳ್ಳೇರು ಆನಂದ ಮೂಲ್ಯರಡೇನಿ ನಮ್ಮ ಪಾತ್ರ ಕತೆ ಅರ್ನ ಮಣ್ಣದ ಈ ಜೀವನದ ಬಗ್ಗೆ ಆನಂದಣ್ಣ ಸುರುಕಾದ ನಮಸ್ಕಾರ ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ನಮಸ್ಕಾರ ಎಂಜೋಲಾರ ಆನಂದಣ್ಣ ಸೌಖ್ಯ ಇತ್ತೊಂಚೂರು ಮೊಸರು ಹುಡುಕಿದ ಪೂರ ಸೀಸನ್ ಬತ್ತಿ ನಡೆದವರ ಚೂರು ಬಿಸಿ ಇಲ್ಲ ಕಾಂಡೆ ಇಡ್ತೆ ಬೀಜಿ ಅಂಜೆ ಎಂಕುಲ್ಲ ಕೆಮರ ಬತ್ತೊಂದಿನಿ ಆನಂದಣ್ಣ ಇಲ್ಲಾಗ ಕಾಂಡೆನೆ ಬೈದಿನಿ ತುಲೆ ಆನಂದಣ್ಣ ಎಂಕ್ಲೆಗೆ ಕರ ತೂದು ಗೊತ್ತುಂಡು ಬೇತೆ ನಮೂನೆದ ಬಿಸಾಲೆ ಮಾತ ಅಂಡ ಕರ ಮಲ್ಪು ನೆಂಚ ನೆಕ್ ದಾದ ಮತ ಸಾಮಗ್ರಿ ಬೋರ್ಡು ಅತ್ತಂಡ ನೆತ್ತ ವಿಧಾನಲು ದಾದ నేను ಮಾತೆಲ್ಲ ಎಂಕೊಲ್ಲೊಟ್ಟಿಗೆ ಪಟ್ಟು ನೋಡಿನಿ ಆನಂದಣ್ಣ ಸುರು ಕಾದು ಇತ್ತೆ ನಮ್ಮ ಕರ ಮಲ್ಪೋಡಂಡ ಐಕ್ ಮಣ್ಣು ಖಂಡಿತ ಹೋದಲ ಬೋಡು ಮಣ್ಣು ಅದ ಅನ್ಪುನ ಪೂರ ಕೆಲಸ ಎಂಚ ನಡಪುಂಡು ಫಸ್ಟಿಗೆ ಮಣ್ಣು ಅದೇ ಉಪ್ಪಿದೆ ಮಣ್ಣು ಪಾಡು ಗೆಟ್ಟಿ ಕಂತು ಪಾಡ್ನ ಅಳೆಗರೋಡು ಅವು ಬುದುರೋಡು ಬೊಕ್ಕ ಉಲಾಯ್ ಕಂತು ಪಾದಲೆ ಮುಟ್ಟಂಡು ಮಣ್ಣದ ಈಗ ಪರೇಲು ಬಂದು ತಿಕ್ಕು ಗುಡ್ಡದ ಮಣ್ಣು ಪರೇಲು ನುರ್ಕಲ್ದ ಬೊಡ್ಲು ಆಪುನು ಅದಕ್ಕಂತೂ ಸಾರ್ದಕ್ಕೆ ಪೋಡು ಮಣ್ಣು ಓಲ್ತಿಕ್ಕು ನಂಗೆ ಮಣ್ಣು ನಂಗೆ ಪಟ್ಲಾಡು ತಿಕ್ಕೊಂಡು ಪಟ್ಲಾಡು ಅವಳ ಭಾವ ಆಯ್ತು ಇದು ಅಲ್ಪ ಡೈರೆಕ್ಟ್ ಕಂತದ ನಂಗೆ ಮಣ್ಣು ಬೇರೆ ಜವೇನು ಕೂಡ ಆತು ಬೇಲಂಡ ಇಟ್ಟು ಬೇರೆ ನಾವು ಇಂಕ ನೋಡೋಣ ಕಟ್ಟೆ ಮಾಡಿದ ಪ್ರಶಾಂತಿ ಕೊಡ್ತೀರಿ ಮಣ್ಣು ಕಂತದು ಕಂತ ಅರೆಗಳು ಕಂತ ರಾಸಿ ಪಾಡ್ನು ಬೊಕ್ಕ ಮರಿಯೋಳು ಅರೆಗಳು ಅಂಚಿನ ಬದುಲ್ತು ಹೆಂಗೆ ಮಾಡ್ಬೋದು ಮರಿಯೋಳು ಬಡ್ಸವನ್ನ ಬದುಲು ಹೆಂಗಂತ ಉಗುಳ ಪಾಡ್ದು ಐಕ ಪರೇಳು ಪಾಡ್ದು ದೊಂಕುದು ಬೊಕ್ಕ ಅದ ಮಾಡ್ಬೋದು ಈಸೋಳು ಉಂಡೈಕ ಈಸೆರೆ ಆ ಈಸೋಳು ಅದ ಮಾಡ್ತಾಕ ಅವು ಅದ ಹೇಳಕ್ಕಲ್ಲಿ ಅವ್ರು ಬಲೆ ತೊಂದಿರ್ಲೇರು ಅಲ್ಲೇ ಹೌದು ಅವು ಆಕಾರ ಮಾಡ್ತು ಇಪ್ಪೇರು 5 ಬೊಕ್ಕ ಒಲೆ ನುಂಗಿ ಬೊಕ್ಕ ಅಂಚ ನುಂಗಿ ಬೊಕ್ಕ ಕೂಡ ಇಂಕು ಪುಲಿ ಕಲ್ಲು ಪುಲಿ ಓಕೆ ಮೂಜಿ ಬಗೆತ ಕಲ್ಲು ಉಂಡು ಮೂಜಿ ಬಗೆತ 4 ಬಗೆತ ಪುಲಿ ಉಂಟು ಕಲ್ಲು ಹೆಂಗೆ ಉಪಯೋಗ ಕಲ್ಲು ಉಳ್ಳದು ಪತ್ತು ಮಾಡ್ಕೊಳುತ್ತೆ ಶೇಪ್ ಕಂಡ್ರೆ
ನೆತ್ತಲೆ ಕಂತದ ಅಳ್ತದ್ದು ಅವು ಕಲ್ಲೆಲ್ಲ ಪುಲ್ಲ ಬಾರಿ ಪುಲ್ತದ ಐದು ಒಕ್ಕಲ ಅಂಚ ಮಾಡ್ತಿದ್ದ ಯಾಕಂದ್ರೆ ಈ ತಿಪ್ಪಿದ ಕಜಕ್ಕೊಂಡು ಕಜಕ ಕಜಕ್ಬಾರ್ದು ಆಕಾರ ಕಾಣೋದು ಅಯ್ಯೋ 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 ಒಂಜಿ ಕರ ಮಲ್ಪೋಡ ಅಂಡ ಇರವು ಮಣ್ಣು ಕಣಪುನ ಎಡ್ದು ಪತ್ತದು ಅದ ಮಲ್ಪುನ ಎಡ್ದು ಪತ್ತದು ಈಗ ಮಾತ ಒಂಜಿ ಆ ರೂಪ ಕೊಡ್ತಾಯಿ ಬೊಕ್ಕ ಏತು ದಿನದ ಪ್ರೋಸೆಸ್ ಉಂಡು ಅನ್ನೋದನ್ನ ನೆಟ್ಟು ಪಂಡ ಎಂಕ್ಲೆಗ್ ನುಂಗುದೊಂದು ಈ ಆಕಾರ ಬುಲ್ದು ಬರೋಡು ನುಂಗವಡು ಕರ ಎಂಕ್ಲಿ ತೆಂದೀಪ ಅದೇ ನೆಕ್ ನೆಂದಿಂದ ಕೂಡ ನೆಕ್ ಬೇಲೆ ಉಂಟು ನೆಕ್ ಮೇಲೆ ನೀರು ಪೂಜೆ ಉಂಟು ಓಲೆ ಪಿಡೆ ಇದ್ದಿತ್ತು ನೀರು ಪೂಜೆ ಓಕೆ ನುಂಗ್ಯಾಳ ನೀರು ಪೂಜೆ ಅವು ನುಂಗೋಡು ನುಂಗಿಬೇಕು ನಿಂಚೆ ಬೊಲ್ಲೆನೆ ಅವಳು ಬೊಲ್ಲೆ ನಾಂಡು ಬಂಡ ಬೊಲ್ಲೆ ನುಂಗುಂಡು ಒಂದು ಅರ್ಥ ಐದು ಬೇಕಂದ್ರೆ ಈ ಗುರಿ ಅದೇ ದಿಕ್ಕೇಳು ಈ ಗುರಿಗೆ ದಾದ ನೀನು ಪುದರ್ ಉಂಡಿಗೆ ಆವೇದ ಗುರಿ ಉಂಟು ಆವೇದ ಗುರಿ ಓಹೋ ಹೋ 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 ಆ ಮುಲ್ಪ ಇರೆ ಕುಡವೇನು ಬೆಚ್ಚ ಒಂದು ಪೇರ ಉಂಡು ಅಡಿ ಕಣಕ್ ಒಯ್ಪೇರ ಉಂಡು ಆ ಮುಲ್ಪ ಫುಲ್ ಕನಕ್ ಕಣಕ್ ಒಯ್ಪೇರ ಉಂಡು ಅದಕ್ಕೆ ಮೇಲಿಗೆ ಬೈ ಪಾಡ್ದು ಕೆಸರು ಪೂಜೆ ಉಂಡು ಅವು ಕೆಸರು ಪೂಜೆದಾಯಕ ಬೊಕ್ಕ ಅವಳು ತೂಪಾಡ್ನು ಅವಳು ತೂಪಾಡಿನ ಬೊಕ್ಕ ನುಂಗು ಮೇಲೆ ಕೆಸರು ಬಾಯ್ದ ನಮ್ಮ ಬೊಲ್ಲೆನೆ ಅವಳು ಐದು ಬೊಕ್ಕ ಅದು ತೂ ಅಂತ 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 ಬುಡಿಯಾರು ಇರಗ ಜಾಸ್ತಿ ತೂ ಬತ್ತುಂಡ ಇರಗ ಜಿಜ್ಜಿ ಜಾಸ್ತಿ ಅವು ಅಂತ ಅಂತಾನೆ ಬುಡಿಯಾರ ತೂ ಅವನ ಕನಕ್ಕೆ ನಂಗೆ ಯೂಸ್ ಮಾಡ್ತಾರೆ ಕನಕ್ಕೆ ಬೊಕ್ಕ ತಿಪ್ಪಿ ಅಪ್ಪ ತಿಪ್ಪಿ ಬೋದು ಹೋಯ್ತಂತೆ ಅಂಚವೆ ನುಂಗುದಾಯಿ ಬೊಕ್ಕ ಬೊಕ್ಕ ಮುಲ್ಪ ಲಾಸ್ಟ್ ದ ಪ್ರೊಸೆಸ್ ಆವೇದ ಗುರಿಟ್ ಐಕ್ ಬೆಚ್ಚ ಕೊರ್ತು ಪೂರ ಬೊಕ್ಕ ಬೀಪ ಬೀಪ ಕೂಡ ಬೀಪೋಡು ನೆಕ್ ಗುರಿ ಕುಯ್ತು ಕಣಕ್ ಹೋಯ್ತಾಕ ಐಟಿ ಬೀಪುಂಡು ಐದು ಅಲ್ಲಿ ಬೀದ್ ನಕರ ಪಿದೆ ಉಂಟು ಎರಡು ಮೂರುಂಡು ಒಂದು ಬೀದ್ ನಕರ ಇತ್ತೆಗ್ಲ ನಮ್ಮ ತುಳುನಾಡದ ಕಾಲ ಭಾರಿ ಮಲ್ಲೊಂಜಿ ಆ ನಂಬಿಕೆ ಏತೇ ನಮ್ಮ ಸ್ಟೀಲ್ದ ಅಲ್ಯೂಮಿನಿಯಂದ ಪಾತ್ರ ಬರಡು ಬಾಜನ ಬರಡು ಆಂಡ ನಮ್ಮ ಮಣ್ಣದ ಕರಟು ಮಂತಿನ ಚಿತ್ತನ ಕಜಿಪು ಅವು ತಿಂದ್ರೇನೆ ಭಾರಿ ಖುಷಿ ಭಾರಿ ರುಚಿ ಆ ಕಮ್ಮನೆ ತಿಕ್ಕು ನಾವು ತಿನ್ನಾಗ ಫ್ಲೇವರ್ ತಿಕ್ಕೊಂಡು ಅವನು ಸರ್ ಸುರುಕು ಅಲ್ತು ಮಣ್ಣು ಇಂಚ ಕಣ್ಣಾಗ ಕಲ್ತು ಕಣಪು ಪಾಯರ್ದು ಕಣತು ಕಣಪುನ ಇಂಚಪ್ಪು ಇಂಚ ಎತ್ತಿನ ಮಣ್ಣು ಇಂಚ ಕೊಚ್ಚೋಡು ಸರಿ ಕೊಚ್ಚೋಡು ಸಣ್ಣ ಕೊಚ್ಚಿದ ಬೊಕ್ಕ ಇಂಚ ತೊರ್ಪೋಡು ಮೂಳೆ ಮಲ್ಪೆ ಅವ ಅದಾಯರನ ಅದಾಯರೆ ಓಕೆ ಇಂಚ ತೊರ್ತುದು ಎಡ್ದು ಬೊಕ್ಕ ಇನ್ನು ಎತ್ತ ತಾರದ ನೆಟ್ಟಿ ಈಸೇರು ಈಸೋಡು ಇಂಚ ಅಪ್ಪ ಐಟ್ ಆಜಿ ಐಟ್ ಕಾಜಾವ ಪೂರ ಐಟ್ ತಿಕ್ಕು ಇಂಚ ದೆಪ್ಪೆ ಓಕೆ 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 ಕಲ್ಲೆಲ್ಲ ತಿಕ್ಕು ಆ ಮುಲ್ಪೈತೆ ಫಸ್ಟ್ ನಮ್ಮ ಕಂದು ಮುಲ್ಪ ರಾಸಿ ಬಾಡು ರಾಸಿ ಬಾಡು ಬೊಕ್ಕ ಮುಲ್ತು ಪ್ರೊಸೆಸ್ ಸ್ಟಾರ್ಟ್ ಆಗಿ ಓಕೆ ಅವಳು ತೂಂದು ಬರ್ಕ ನಮ್ಮ ಅಲ್ಪ ಮುಲ್ಪದ ಈ ಪ್ರೊಸೆಸ್ ಆದು ಎಡ್ದು ಬೊಕ್ಕ ಆ ಮಣ್ಣು ಎಂಚ ಅದಾದ ಬರ್ಪುಂತುಲೆ ಐದು ಬೊಕ್ಕ ತೊರ್ತುದು ಇಂಚ ಈಸೋಡು ಆಜಿ ಸರಿ ಇಂಚ ಈಸೆರೆಂಡು ಈತೆ ಮಲ್ಲ ಮುಟ್ಟೆನು ಅಲ್ಲಿ ಅಪಾಗ ಇಂಚಿನ ಗೆಟ್ಟಿ ಪೂರ ತಿಕ್ಕು ಕಜಾವು ಎತ್ತಿನ ನೆಟ್ಟು ಬರ್ಬೋದು ಅವ್ರು ಪದ ನಿನ್ನ ಕೈಟ್ ಅವು ನೆತ್ತ ಮಾಡಲ್ಲ ಮಿತ್ತದ ತಾರದ ಈ ಸೋಲ್ ಬನ್ಪಿರ ಈಗ ಎಂಗುಲ್ ಬನ್ಪು ಅಂಚ ಅಲ್ಲ ನೆಟ್ಟು ಇಂಚಿನ ಕಜಾವು ಪೂರ ತಿಕ್ಕು ಇಂಚ ಮಾಡ್ಪುನಾಗ
ಏನು ಇಂಚ ತೊರ್ಪೋಡು ಆಜಿ ಸಾರಿ ಅಂಚಿ ಇಂಚು ಬಾರು ತೊರ್ಪೋಡು ಆಜಿ ಸರಿ ಆಯ್ತೆ ಹಾಂ ಈತು ಮುಟ್ಟೇನು ಏತ್ ವರ್ಷ ಆನಂದನ ಒಂಜಿ ಮಣ್ಣದ ಬದುಕೀರ್ನ ಜೀವನ ನಡತಂದು ಅದಕ್ಕೆ ಬಂದರೆ ಎನ್ನ ರೂಟ್ ಎನ್ನ ಅಜ್ಜಿ ಇರ್ತೀವಿ ಮೂರು ತಲೆ ಮುಡಿಯರು ಬಂದು ಐದಕ್ಕೆ ಎನ್ನ ಅಮ್ಮ ಇರ್ತೀವಿ ಅಮ್ಮ ಎಂಬಕ್ಕೆ ಈ ಬೆಲೆ ಇಂಕ ಅವನ ಬೊಂಬೆ ಇರ್ತೀವಿ ಐದಕ್ಕೆ ಆರು ಸುಲ್ ಮಾಡಿ ಬೊಕ್ಕ ರಾಮಣ್ಣಿ ಬಂದಿರ್ತೀವಿ ಹಾಕೊಳ್ತೀವಿ ಅದಕ್ಕೆ ಬೊಂಬೈಲಿ ಬತ್ತನಕ ಮಕ್ಕಳಟ್ಟು ಕೂಡ ನಾನು ಪಿರೋ ಇಂದು ನಮ್ಮ ಮೂಲ್ಯ ಸಮುದಾಯದ ಇಂಜಿ ಕುಲ ಕಸುಬು ಪಂಡ ತಪ್ಪ ಮೂಲ್ಯ ಕುಲಗ ಕುಲಾಲೆಲ್ಲ ಬಂದಿದೆ ಮೂಲ್ಯ ಎಲ್ಲ ಬಂದಿದೆ ಎಂಕುಲಕ್ಕೆ ಏನೊಂದು ಗೊತ್ತಾನದನ್ನ ನಮ್ಮ ಮೊಸರು ಕುಡಿಕೆದ ಪಗ ಪೂರ ಮನೇಲಿ ಹಿಡ್ದೆ ಕರಕೊನೋಡು ಆತನ ಒಲ್ತೊಲ್ತು ಕಾಲ್ ಬರ್ಪುನ್ಗೆ ನಿಕ್ಲೆ ಅದೇ ಈತ್ ಮಾತ್ರ ಮೊಸರು ಹೊಡಿಕೆ ಅನ್ನಾಗ ಒಲ್ತೊಲ್ದಲ್ಲಿ ಕಾಲ್ ಬಂತದ್ದು ಒಂಜಿ 2-3 ತಿಂಗಳು ತುಂಬ ಬುಕ್ ಮಾಡ್ಪೇರ್ಗೆ ಬುಕ್ ಮಾಡಿ ಈತ್ ಕರ ಬೋರ್ಡ್ ಬಂದು ಬುಕ್ ಮಾಡಿ ನಿಂಕೆ ಬುಲಿಕರಾಗಿಂದ ಕೊರಪಿನೇಟು 150 ಕಮ್ಮಿ ಹೌದು മെയിൻ നമുക്ക് ദുമ്പൂറോടത്തെ ನುಂಗೋಡತ್ತೆ ಈಗಿಂದಲೂ ಇಂಚೇರಿ ದೀಪಿ ನುಂಗ್ಯಾರ ನೆತ್ತ ಬೆಚ್ಚಾಗ ಬೆಚ್ಚವ ಗಾಳಿಗೆಲ್ಲ ನುಂಗು ಬೇಕಾದಂತು ನವೀನ್ ಅನ್ನೆಲ್ಲೇರಿ ನಮ್ಮ ಯಾದವ್ ಅನ್ನೆಲ್ಲೇರಿ ನವೀನನ್ನ ನೆಕ್ಕದಾದ ಬುದಾರ ನವೀನನ್ನ ನೆಕ್ ತಗೋರಿ ಅಂದು ಇಂಚ ತಿರ್ಗಾದ ಬಲೆ ಮಲ್ಪುನೇಕ್ ಬಲೆ ಎತ್ತು ನೋಡಿ ನೀ ನೆಕ್ ತಗೋರಿ ನೆಕ್ ತಗೋರಿ ಅನ್ಪಿನ್ ತಿರ್ಗಾವನೆ ಒಂದು ಬಲೆ ಎತ್ತು ನೋನು ಬಲ್ಲೆತ್ತು ಬಲೆತ್ತು ನೀ ತೊಯ್ಕ ಕರಮಲ್ ತಂದು ಪುಣ್ಣಮ್ಮ ಒಂದು ಮೊಸರು ಹೊಡಿಕೆ ಅದು ಮೊಸರು ಹೊಡಿಕೆ ಸ್ಟಾರ್ಟಿಂಗ್ ಒಂದುವೇ ಮಲ್ಪೋಡು ಒಂದು ಮಲ್ತಿದ್ರೆ ಬೊಕ್ಕ ಬೇಲೆ ಕಲ್ಪೆರೆ ಆವಿ ಆಯಿಲ್ ಮಲ್ಪೆರೆ ಆವಿ ಒಂದು ಮೈನ್ ನೆತ್ತ ಓಕೆ ಒಂದು ಕಲ್ತಿದ್ರೆ ಮನಿಪಂದನೆ ಕೊಲ್ಲೋಡು ನಿಕ್ಕಿತ ನಂಗೆ ಶೇಪ್ ಪೂರ ಕೊರ್ರೆ ದಾದ ಮತ ಪೋಡು ಇರ್ತಿ ದಾದ ಮತ ಇರ್ರೆ ಪೇಲ ತೈರೆ ಅಂತ ನೀರು ಒಂದುವೇ ಸ್ಪೀಡ್ ತಿರ್ಗೊಂಡು ಪೋಡು ಒಂಚೂರು ಜಾಸ್ತಿ ಹಣ್ಣದಲ್ಲ ಮಣ್ಣು ಗಟ್ಟಿ ಇತ್ತನದಲ್ಲ ಚೋರಂಡ ತಿರ್ಗುಂಡು ಅಲ್ಲ ಅಡಿಗೆ ದೆಪ್ಪನ ಪ್ರೊಸೆಸ್ ಇಂಚ ಬರ್ಪುಂಡವು ಅಲ್ಲಿ ಇಂಚ ಕಡ್ಪುಂಡು ಇಂಚ ಬತ್ತನ ಕಾಯಿ ಇಂಚ ಬತ್ತದ ಇಂಚ ವಾ ವಾ ಓಕೆ ಐಕ್ ಬೊಕ್ಕ ಯಾಕಂದ್ರೆ ಆನಂದನೆ ಬೊಟ್ಟಿಲಕ್ಕ ಬೊಟ್ಟ ಒಂದು ಪೋಡತ್ತೆ ಅಂಚ ಬೊಟ್ಟೋಡು ಐದು ಬೊಕ್ಕ ರೌಂಡ್ ನುಂಗುದು ಆ ಟೈಪ್ ಆಪುನು ಒಂದಿತ್ತ ಪಜ್ಜ ಅದೇ ಅವು ಗಟ್ಟಿ ಆಪುನಲ್ಲಿ ಅವು ಐದಕ್ಕೆ ಅಂಚ ಪೊಲಿಪು ಐದು ಬೊಕ್ಕ ಇರೆಗ್ ಕೂಡಲ ರೌಂಡ್ ಶೇಪ್ ಬರ್ಪಿ 5 ಬೊಕ್ಕಲೆ ಅಂಚ ಸುಕ್ಕ ನುಂಗುಡು ಒಂದು ಪೂರ ಅವು ನುಂಗುತ್ತೀನಿ ಅಲ್ಲಿ ಆಯ್ತ ಉಲಾಯಿ ಪತ್ತುನ ಕಲ್ಲು ಅವು ಅಲ್ಲಿ ಅಂಚಿನ ಉಲಾಯಿ ಇಂಚ ಬೊಟ್ಟೊಂದು ಬರ್ಪಿ ಇಂಚ ಪತ್ತುನು ಉಲಾಯಿಗೆ ಪತ್ತದು ಬೊಟ್ಟುನು ಅಲ್ಲ ಪೊಲಿ ಸಫಾಯಿಗೆ ಕೂಡ ಒಂಜಿ ಪೊಲಿ ಉಂಟು ಅಲ್ಲ ದಪ್ಪದ ಒಂದು ಸಫಾಯಿಗೆ ವಾತ ನೈಸ್ ಬೋರ್ಡ್ ನೈಸ್ ಬೋರ್ಡ್ ಓಕೆ ಈ ಕರ ಈತ ಪೊರ್ಲುಡು ರೆಡಿ ಆವಡು ಐತ ಪಿರೋಡು ಭಾರಿ ಮಲ್ಲ ಪರಿಶ್ರಮ ಉಂಡು ಆನಂದ ಇತ್ತದಾದ ಬೇಲೆ ಒಂದು ಪುನೊಂದು ಇತ್ತಂದು ನೋತೀವಿ ಪಿನ್ನಮ್ಮ ಈ ಕಲ್ಲು ಬತ್ತೋಡು ಐಕೊಂದು ಈ ಪೊಡಿ ನೆತ್ತೊಂದು ಈ ಕಾಟು ದಿಪ್ಪೋಡು ನಮ್ಮ ಐಟಿಗೆ ಎಲ್ಲಿ ಕಲ್ಲು ಬರ ಪೋಪುನ ಹತ್ತವು ಕಾಟು ಉಂಡತ್ತೆ ತಿತ್ತ ಮಣ್ಣುವರೆಗಿದ್ದ ಓಕೆ ಅದನ್ನು ದಿಪ್ಪೋಡು ತಂದಿತ್ತಂದು ಹಿಂಗೆ ಈ ಕಲ್ಲು ಬತ್ತು ಈ ಪುಡಿ ಬಾವು ಒಂಚೂರು ನುಂಗುದಿತ್ತಂದ್ರೆ ನೆಕ್ಕ ಒಂಚೂರು ಹೊಸ ಹೊಸ ನೀರು ಕೊಡು 5 ಗಂಟೆ ಈ ಕಲ್ಲು ಹೂಡಾಯಿ ಒಂದು ಬಿದಾಯಿ ಒಂದು
ಈ ಕಲ್ಲದ ಪುಳಿತ ಬೇಲೆ ನೆಟ್ಟ ಒಂಜೆ ತಾಂಡಿ 5 ಬೊಕ್ಕಗಳಿಂದ ಈ ರಡ್ಡು ಪುಡಿ ನೆಕ್ ಕಲ್ಲುಲ ಬೇತ ಅಂದು ಅವು ಕಲ್ಲ ಅವು ಕಲ್ಲು ನೆಕ್ಕ ನೀತಿ ನಡೆದಿಲ್ಲ ಮಲ್ಲ ನನ್ನ ಕರ ಮಲ್ಲ ಹಾಪುದು ನೆಕ್ ಮಣ್ಣು ಮಗಪು ಹೊಂಟೇರು ಮಣ್ಣು ಮಗಪ್ಪುನು ఈ పులిత ಬೇಲೆ ఆ బొట్టున పెట్టుడు ఇలా ఉంది బోడైకి ఉలై కల్లు ఉండదు అతే ನಾನು ಈ ಪುಡಿ ఆ మూజి నమునేద 4 ನಮೂನೆ ಪುಡಿ 4 నమునేద పొలి అతే 5 బొక్క 5 బొక్క ఉండదు ಈ ಪುಲಿಲ ಈ ಕಲ್ಲುಲ అవు లాస్ట్కి ಅವು ಲಾಸ್ಟ್ 5 ಬೊಕ್ಕ ಬೇಲಿಗೆ ನೀರು ಪೂಜಿದು ಕಜಕ್ಕೆ ಹೋದ ಅಂಚೆ ನೀರು ನುಂಗ್ಯಾರ ತೂರ ನಂಗೆ ಇಂಟ್ರೆಸ್ಟಿಂಗ್ ನಂಗೆ ದಯಪನ್ನಾಗ ನಂಗೆ ಖಾಲಿ ಕರ ತೂದು ಗೊತ್ತು ಆ ಒಂಜಿ ಮಣ್ಣನ್ನು ಹದಮಂತದ್ದು ಈ ಒಂಜಿ ಶೇಪ್ ಬರೋಡ ಅಂಡ ಭಾರಿ ಪೊರ್ಲ ಬೇಲೆ ತೂಯರಲ್ಲ ಅಂಡ ನನ್ನತ ಬೀಳಿಗೆ ಉಂಡ ಇಜ್ಜಂಗೆ ಗೊತ್ತು ಚೆಂದು ನನ್ನತ ಆಧುನಿಕ ಕಾಲಘಟ್ಟಡು ಅಂಡ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಈ ವಿಡಿಯೋ ಏಪಗ್ಲು ಉಪ್ಪುಣು ಅನ್ಪಿನ ಚಿತ್ರ ಭರವಸೆ ಅಂಚಾದ ನಂಗೆ ಏಪಗ್ಲ ತೂವಲಿಂದೇನು ಅಂಚಾದ ಎಂಗಳು ಆನಂದ ನಾನು ಭಾರಿ ಬಂಗಡ ನಾಡೊಂದು ಬೈದೀನಿ ಎಂಕ್ಲುಡೆ ತುಲೆ ಹಂತವಾದ ಒಂದೊಂದು ಶೇಪ್ ಬರೋದು ಎಕಡೆ ಎಂಚೆ ಎತ್ತಿಂದ್ರೆ ಇತ್ತೆ ಏನು ಚಾವಂದನು ಬಂದು ಎತ್ತ ಬೇಲೆ ಅಂಡಿ ನೆಕ್ ನಾನು ಕಜಕ್ಕೆ ಹೋಗೋದು ಅವು ಇಂಕರ ಫಸ್ಟ್ ಎಂಚೆ ಎತ್ತಂಡು ಇತ್ತೆ ಎಂಚ ಅಂತ ಅವರ ತಶ್ಪಲೆ ಅವ ದೆಪ್ಪಲಿಗಾರ ತುಲೆ ಫಸ್ಟ್ ಇಂಚ ಎತ್ತಂಡು ಅವೇನು ಆ ಪೊಲಿ ಪಾರ್ದು ಎಂಚ ಮಲ್ತಿರ್ತವಲೆ ಈತ ನೋಯ್ನನ್ನ ಈತ ನಾವು ಮಲ್ತೊಂದು ಪುವ ಒಂದು ಎಲ್ಲಿಯ ಹೊಟ್ಟೆ ಎತ್ತಂಡಲ್ಲ ಜನಗಳಿಗೆ ಅವೇ ತೋಜು ಕೊನಪುಜೇರಿ ಅದೇ ಪಂಡ ಕೊನಪುನ ಎಲ್ಲ ಇಂಚವರ ಮಿತ್ತು ತೂಪೆ ಇಂಚ ಹೋಗ್ಲು ಹೊಟ್ಟೆ ಅವೆಲ್ಲ ಅದು ಸೂಕ್ಷ್ಮವಾದ ನಿಕುಲು ತೂಪೇರು ಕಾಲಿ ಒಂದು ಗೀರುತ್ತನ ಕೊನಪುಜೇರಿ ರೈಟ್ ಹೊಟ್ಟೆ ಬಿಡ್ಲಿ ಚೂರು ಒಂಚೂರು ಬುಡ್ದಿತ್ತನ್ನ ಅಯ್ಯೋ ಅಯ್ಯೋ ಅದೇ ಚೂರು ಪಯ್ಯ ಚೂರು ಅಲ್ಪ ಬುಡ್ದಿತ್ತನ್ನ ಕೊನಪುಜೇರಿ ನೆಕ್ಕಿತ ಓಡಲ್ಲ ಮಿಷಿನ್ ಬತ್ತುಪ್ಪ ನಮ್ಮ ಕರಮಂಡ ಮಿಷಿನ್ ಬೈದು ಕರಬಂಡ ರೆಡಿ ಆಪಿನಾತ್ ಇಂಚ ತಿರ್ಗವನ ಮಾತ್ರ ರೆಡಿ ಆಪಿನಾಗ ತಿನ್ನಟ್ಟು ಬೈದು ಅದೇ ಅಚ್ಚೆ ಅನ್ಪಿನ ಬೈದು ತುಲೆ ನಂಗೆ ಮನೇಲಿ ಸೈಡ್ ದಂಚಿ ಬಂದಾಗ ಖಂಡಿತವಾದ ಹಿಡಿಯೋರು ನಮ್ಮ ವಿಸಿಟ್ ಕೊರೋಡು ದೇ ಬಂದಾಗ ಇತ್ತೆತ ಆಧುನಿಕ ಯುಗಟ್ ನಂಗೆ ಮಲ್ಲ ಮಿಷಿನ್ ಮೊದಲು ತಗೊಂಡು ಪೋನಮ್ಮ ಅಂಡ್ ಇತ್ತೆಗ್ಲ ದುಂಬುದಲ್ಲ ಕಾನಿ ಮುಲ್ಪೊಂಜಿ ಕೊಟ್ಟಿಯಬಾರ್ದು ಅವನ್ ಮಾಡು ಅತನ್ನಾಂಡ ತೀವ್ರನ ಬಾರಿ ಪೊರ್ಲು ನೆಲಕ್ಕಲ ಒವೇ ರೀತಿದ ಟೈಲ್ಸ್ ದಾಲಜ್ಜಿ ಮಣ್ಣು ಪಂಡ ಈ ಬದುಕದ ಅದೊಂದು ಈ ಕೊಟ್ಟ್ಯಾಡ ನಂಗೆ ತೋಜನು ಅಂಚಾದು ಮನೇಲಿ ಸೈಡ್ ಬಂದಾಗ ನಂಗೆ ಮುಲ್ತ ನಂಬರ್ಲ ಹಿಂಗೆ ಪಾಡ್ದಪ್ಪ ದಯವಂತ ಇಂಚರ ಬಂದಾಗ ಈ ಕೊಟ್ಟೆಗೋರ್ ವಿಸಿಟ್ ಕೊರ್ಲೆ ದಯವನ ನನ್ನತ್ತ ಪೀಳಿಗೆಗೆ ಒಂದು ಮಾತ ಆ ಮದುವೆ ಆದಪ್ಪನ ಚಿತ್ರ ಒಂಜಿ ಕಸು ಪಂಡ ತಪ್ಪ ಒಂದು ಅಂಚಾದು ಇತ್ತೆಗ್ಲ ಒರಿತೊಂದುಲ್ಲ ಇರತ್ತೆ ಐಕ್ ಬಾರಿ ಮಲ್ಲ ನಮಸ್ಕಾರ ನಮ್ಮ ಸಂದಾಯಿತ ಮನ್ಪೋಡು ಒಂಜಿ ದಿನೊಟ್ಟುಂಜಿ ಏತು ಕರ ಮನ್ಪೋಲಿ ನಾನು ಇರ್ನ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಏತು ಮಲ್ದಾರಿ ರೀ ದಿನಕ್ಕೊಂಜಿ ಬಿಸಲಂಡ 25
ನಮ್ಮ ಕಜಿಬುದ ವಿಸಾಲ ಕಜಿಬುದ ವಿಸಾಲ ಒಂಜಿ 20-25 ಆಪುಂಡು ಫಿನಿಶಿಂಗ್ ಆದ್ ಬೊಕ್ಕ ಇಂಚಿನ ಒಂಜಿ 40 ಪೀಸ್ ಪೊಲಿಪೊಲಿ ತಿನ್ನೋಕು 4 ನಮ್ಮ ಫಿನಿಶಿಂಗ್ ಬೋರ್ಡ್ ಒಂದು ಇಂಜಿ ಮೊಸರುಡಿಕೆ ಓಕೆ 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 ಅಂಜಿ 4 ಪೀಸ್ ಪೊಲಿಪೇರ ಆಪುಂಡು ನಾನು ಬಿಸಾಲ ಒಂಜಿ ಮಲ್ತು ದಜಪ ಖಂಡಿತ ಖಂಡಿತ ಈ ಸರ್ತಿ ಒಲ್ದ ಮಾತ ಕಾಲ್ ಬೈದಂದ್ರೆ ನನಗೆ ನಮ್ಮ ಮುಸಡಿಕೆ ಮಂಜೇಶ್ವರ ಒಕ್ಕ ಕುಂಜಾತ್ ಬೈಲು ಉರುವ ನಾವ್ರ BC ರೋಡು ಕೆಲವು ಹೊಡೆದುಂಟು ಗುರುಪುರದ ಕೊಲ್ಲ ಕಾಲ್ ಮಂದಿರಿಗೆ ಮಲ್ದೇರ್ ಗುರುದತ್ ಬಳ್ಳೂರ ಪಂಡೇರ್ ಮುರಾಣಿಗೆ ಅಂಚಾದ ಪ್ರತಿ ವರ್ಷ ಮೊಸರುಗುಡಿಕೆ ಉತ್ಸವ ನಮ್ಮ ಊರೋಡು ನಡ್ತಂದುಕೊಂಡು ನಂಗೆ ಕರ ಬೋಡಣ್ಣ ನಮ್ಮ ರಡ್ದಿ ನಡು ದುಮ್ಮು ಪನ್ಪುನತ್ ಒಂಜಿ 2 ತಿಂಗಳು ದುಮ್ಮು ಮಕ್ಳಿಗೆ ಆರ್ಡರ್ ಕೊರಂಡ ಖಂಡಿತ ಬದಲು ನಿಕ್ಕಳು ಕೇನ್ ನಚ್ಚಿತ್ತಿನ ಕರ ಏತ್ ಸಂಖ್ಯೆಡ್ ಬೋಡು ಆದ ಸಂಖ್ಯೆಡ್ ಮಕ್ಕಳು ರೆಡಿ ಮಲ್ತು ಕೊರ್ಪೇರ್ ಅಂಚಾದ ನನ್ಲ ದಾಲ ನಂಗೆ ಈ ಸರ್ತಿವೆ ಆನಂದನ ಕಡೆ ಪನ್ಲಕ್ಕನೆ ಈ ಸರ್ತಿ ದೊಮ್ಮುಂಚೂರು ಕಮ್ಮಿ ನಂಗೆ ಅವು ಚೂರು ಪ್ರಾಬ್ಲಮ್ ಅವ ನಂಗೆ ಅವೇ ಪ್ರಾಬ್ಲಮ್ ಎಂದು ಬಿಸಾಲೆ ಕಾಜಿಪುದ ಐಟೆ ಬಂದಿನ ನೇನು ನನ್ನ ಪಲಿಪೇರ ಉಂಟು ಅಂಚೆನೆ ಕಲ್ಲದೀತು ಓಕೆ ಅಲ್ಲಿ ಆತ್ಮಲ್ಲ ಬಿಸಾಲ ಅಂಚೆ ಹಾಪುಂಡತ ನಂಕ ಇಲ್ಲಾಡು ಮಾತ ಓಡ್ ರೊಟ್ಟಿ ಮಾತ ಬಾರಿ ಟೇಸ್ಟ್ ಓಡ್ ರೊಟ್ಟಿ ಬರ ಮನ್ಪು ನವಲ ಮನ್ನಡತೆ ಮನ್ನಡೆ ಅವು ಕಮ್ಮೆಣಲ್ಲ ಅದು ಬಾರಿ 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 ಫ್ಲೇವರು ನವೀನ ನಿಮಗೆ ಯಾವುದೋ ಒಂದುವೆ ಕಸುಬು ದುಮ್ಮೂರು ದಿಂಚಾಲ ಯಾನು ಶಾಲೆ ಬಿಡ್ದು ಅಲ್ಪ ಇಲ್ಲದ ಅಲ್ಪ ನಿಕಾರ ಮಲ್ತ ನಿತ್ತೀರಿ ಅಡೇ ರಜೆ ಇಟ್ಟು ಅಂತೀನಿ ಇಲ್ಲ ಮಲ್ತ ಅಂತಿದ್ದೀರಿ ಅಂಗಲ್ನ ಮಲ್ತ ಅಂತೀರಿ ಯಾನು ಬುದ್ಧಿ ತೇರಿನೇ ಹಾಕು ಸಾಯ್ತೀರಿ ನವೀನ ಗುರಿಯರು ಒಂದು ಮಲ್ಪಾರೆ ನೆತ್ತ ಗುರು ದೊಂಬಯನ್ನಿ ಬೊಕ್ಕ ಯಾನು ಕಲ್ದೀನಿ ಬಂಡ ಸುರು ಕುಂಚಿ ಇಂಚ ಪೊಲಿಪೆರ ಪುರ ಕಲ್ದೀನಿ ಬಾಬು ಗುಲ್ಲಾಲ್ ನೇನ್ ಕಲ್ಪದೀನಿ ದೊಂಬೆ ಗುಲ್ಲಾಲ್ ಮತ್ತೆ ಸಾಮಾನ್ಯವಾದ ನಂಗೆ ಕಲ್ಪೆರಳ ಮಸ್ತ್ ದಿನ ತಾಗುಣ ಒಂಜಿ ವರ್ಷ ಹೋಗ್ತು ನಾನು ಫುಲ್ಲು ಕಲ್ಪೆ ಅಯ್ಯೋ ಒಂದಪ್ಪ ಒಂದಪ್ಪ ಮರಿಯಲ್ಲಾಡು ರೊಟ್ಟಿದೋಡು ಇಂಚ ಬರ್ತದೆ ಒಂದು ರೊಟ್ಟಿದೋಡು ಓಕೆ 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 ಹಾಂ ಮರಿಯಲ್ಲೋಡು ಇದು ನಂಗೆ ದೊಂಬು ಇಪ್ಪುನಾಗ ನಂಗೆ ಖಾರ ಮಲ್ತು ದೊಂಬುಗು ನುಂಗವಲಿ ಮರಿಯಲ್ಲದ ನಮ್ಮ ಕಸುಬು ಮರಿಯಲ್ಲಂದು ಎಂಕುಲು ಇತ್ತೆ ಮೇಟ್ ಸ್ಟಾರ್ಟ್ ಮಲ್ಬ ಮೊಸರು ಬಿಟ್ಟಿದ ಮರಿಯಲ್ಲೋಡಲ್ಲ ಎಂಚೇನು ನುಂಗುನ ಬಾರಿ ಪ್ರಾಬ್ಲಮು ಒಂತೆ ಒಂಜಿ ದೊಂಬು ಕಾಂಡೆ ಉಂಟು ಒಂಜಿ ದೊಂಬು ಒಂಜಿ ವಾರ ಬೇಲೆ ಬೇರೆ ಹಾಕೊಂಡು ಒಂಜಿ ದೊಂಬು ಅದೇ ಹಾಂ ಹೆಜ್ಜೆ ಈ ಸರಿ ಇದಾಲಜ್ಜ ಅದು ದೊಂಬೆ ಕಮ್ಮಿ ಮತ್ತೆ ನಂಗೆ ಆ ದುಮ್ಮು ಮತ್ತೆ ಇಲ್ಲ ಇಂಕ್ಲೆ ಒಂಜಿ ಇಂಚ ಕರ ಮಾರೊಂದು ಬರೋದಿತ್ತೇನೆ ದಂಡ್ರಿ ಖಂಡಿತ ಅಂಚ ನಮ್ಮ ಪೋಪನ ಇಜ್ಜಿ ಎಂಕುಲು ವಾಲ್ಸೇಲ್ ಕೊರ್ಪಿನ್ ಹೋಲ್ಸೇಲ್ ಕೊರ್ಪಿನ್ ಆಕುಲೆ ಬತ್ಕೊನೋ ಪೇರು ಮುಳ್ಪಡ್ದೆ ನಮ್ಮ ಇಂಚ ಶಾಪ್ ಅಂಚದ ಮಂದಿ ಮನೆಯಲ್ಡು ನಿಕ್ಕುಲ್ ಮಾಲ್ತ ಮಲ್ತ ಒಂದು ಪುನತ್ ಮನೆಯಲ್ಡು ಒಂಜಿ ರಡ್ಡು ಮೂಜಿ ಆಜಿ ಪಾಲು ಉಂಡ ಎತ್ತೆ ದುಮ್ಮು ಒಂಜಿ 40 ಇಲ್ಲಡು ಮಲ್ತು ಅಂತೀರಿಗೆ ಆತೆ ಇತ್ತ ವರಿದು ಇತ್ತ ಜವನೆರಡು ಅಂತೆ ಆನೆ ಪುನ್ ಬೊಕ್ಕೊಂಜಿ ವಾಸು ಕುಲಾಲು ಉಳ್ಳೇರು ಓಹೋ ಓಕೆ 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 ಬೊಕ್ಕ ಪುರ ಅಂತೆ ಪ್ರಾಯದಾಗಲಿ ಅದೇ ನಾನೊಂದು 20 ವರ್ಷ ನಾನು
20 ವರ್ಷ ಆಡತ್ತೆ ಇರಾವು ಎಲ್ಲಿ ಪುನಃ ದಿಂಚ ಇದು ಅನುಭವ ಈತ ನಂಗೆ ಈತ್ ಕರ ಮಂತೀನಿ ಏತ್ ಕೆಜಿದ ಮಣ್ಣು ಓಡವನ ಇರ ಕಡೆ ಗುಬ್ಬೆ ಬರ್ದಿತ್ತಾರತ್ತೆ ಒಂಜಿ ಮಲ್ಪೋಡಣ್ಣ ಅಂದ್ ಒಂಜಿಗೆ ಒಂಜಿ ಅರ್ಧ ಕೆಜಿ 3/4 ಕೆಜಿ ಓಡತ್ತೆ ನಿತ್ತ ನಾವು ಮಣ್ಣು ಊರ ಕನ್ನಾಗ ಐತ ರೇಟ್ ಊರ ಇಂಚ ಮುಲ್ಪ ಆಯ್ತಾ ರೇಟ್ ಬಂಡ 6 ಕಟ್ಟೆ ಮಾಡಿದಾರು ಇಂಚ ಎಂಕ್ಲೆ ಧರ್ಮ ಕೊರ್ಪೆ ಟಿಪ್ಪಾಡು ಕಾಣ ಬಂಡ 16,000 ತೆಪ್ಪೆ ಅತ್ತೆ ಒಂದು ಕಂಡರ್ ತಿಕ್ಕು ಮಣ್ಣು ಪಾಯ ಉಂಡದೆ ಪಾಯ ಐಟು ಮಾತ್ರ ತಿಕ್ಕು ಅಟ್ಟು ಒಂಜಿ ಎಲ್ಲೆಲ್ಲ ಕಲ್ಲಲು ಪೂಜೆ ಇಟ್ಟು ಅಪ್ಪಂಡು ಇರ್ಬೇಕು ಮಿತ್ತಡು ಕಾಟು ಉಪ್ಪುಂಡು ಒಂಜಿ ಬೀಟದ ಅದು ಕಾಟು ಉಪ್ಪುಂಡು ಆಯ್ತು ಅಡಿಟ್ಟು ಉಪ್ಪುಂಡು ಚರ್ಬಿ ಮ್ಯಾನ್ ಮಾತ ಕೊಡಿಡು ಪೂಜ ಒಂಜೆ ಕೊಡಿಡು ಉಪ್ಪು ಅಂಚಲ ಉಂಡಾತ ಐದೊಗ ಚರ್ಬಿ ಐಟು ಕಲ್ಲು ಪುರ ಪೂಜೆ ಅಂಚ ಅವೇನು ಕೂಡ ಗಿಡ ಕಂತದ್ದು ನಾವು ಕಾರಡು ಒದ್ದೋಡ ಅವೇನು ತೋರ್ಪೋಡು ಅಂದು ಅಯ್ಯನ ಕಂತದ್ದು ಉಲಾಯ್ಪಾರ್ದು ಅಯ್ಯನ ಕೂಡ ಕೊಚ್ಚಿದ್ದು ಆಜಿ ಸರಿ ತೋರ್ಪಾರಂಡು ಮತ್ತೆ ಕೆಲವು ಸಲ ಗಟ್ಟಿ ಆಗುಜ ಮಣ್ಣು ಇಜ್ಜ ಈಗ ನೀರು ಬಾಡು ನೀರು ಪಾಡೊಂದು ಇಪ್ಪೋಡು ನೀರು ಬಾಡೊಂದು ಅವರ ಎಂಕ್ಲೆ ಒಂಜಿ ಅಂದಾಜು ಇಪ್ಪುನದೆ ಈತ ಚೋರಾಂಡೆ ಅವನು ಹಾಂ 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 ಐದೊಗ ನೀರು ಬಾಡ್ನು ಅಂತ ಅಂಚ ಓಕೆ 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 ಮತ್ತೆ ಮಣ್ಣದ ಬಾಜನ ಮನ್ಪುನಾಗ ವಾಬಾ ನಮ್ಮನದ ಬಾಜನ ಈರು ತೂತಾರ ಬಂಡ ಈರು ನಿಕ್ಕಳು ಮನ್ಪುವಾರ ಮುಲ್ಪ ಮುಲ್ಪ ಮಂಡೆ ಮಲ್ಪೇರು ಮಲ್ಲ ಬೆಂದಿರ್ದ ಗುರುಕ್ಕೆ ಮನ್ಪೇರು ದುಂಬು ಓಕೆ ಮಂಡೆ ನೀರಡ್ಡರ ಮಲ್ಪುಡು ಪೂಜೆ ಮಲ್ಪುಡು ಒಳ್ಳೆ ಒಳ್ಳೆ ಫಿಲ್ಟರ್ ನೀರು ಪರ್ಪುನ ಅಂದಲ್ಲಿ ಓಕೆ ಬೊಕ್ಕ ಅಡ್ಡ್ಯಾರ ಕರ ಬೊಕ್ಕ ಬಿಸಲೆ ದುಂಬು ಕೋರಾಯಿ ಅಂತ ಈಸಾವಿ ಇತ್ತೆ ಕೋರಾಯಿ ಮತ್ತು ಈಸಾವಿ ಬೊಕ್ಕ ನುಪ್ಪುದ ಅಡ್ಡ್ಯಾರ ಉಪ್ಪು ದಟ್ಟಾರ ಕುಜಿಲು ಅವು ಕಲಿ ಬರ್ಪುನ ಕುಜಿಲಿಗೆ ಇತ್ತೆ ಕುಣಪಿನ ಕಮ್ಮಿ ತೆಂದು ಅಷ್ಟಿಂದಕ್ಕೆ ಮಾತ್ರ ಒಟ್ಟು ಹಾಂ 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 ಅದು ಅವಳು ಮಂದಾರ ನಿಕ್ಕಳು ಅದೇ ಅವೇ ಎಕಡೆ ಪನ್ಲಕ್ಕನೆ ನಂಗೆ 12 ಪಾತೆರ ಬಂಡೇರು ನಾವು ಶೂಟಿಂಗ್ ಬಂದಾಗ ಮುಲ್ಪ ಎಲ್ಲ ಬಾಲ್ಯ ಬಾಲ್ಯ ಹಿಡ್ದು ಆ ಲೋಬನ ನಾವು ಪತ್ತೋದುಲೆ ಆ ಲೋಬನ ಪತ್ತನೇ ಹಿಡ್ದು ನಾವು ಮರಣ ಮುಟ್ಟಲ್ಲ ನಂಗೆ ಇಂದು ಬೋಡು ಮಣ್ಣದೊಂಜಿ ಕರ ಬೋಡೆ ಬೋಡು ಅಂಚ ಅದು ಆತೊಂಜಿ ಪೊರ್ಲುದ ಸಂಸ್ಕೃತಿ ನಮ್ಮ ತುಳುನಾಡ್ದ ಈಕಲ್ಲ ಬೇಲದ ನಡು ಟೆಂಗುಲು ಪಾತ್ರ ನಾವು ಎಂಕಲ್ಲ ತಪ್ಪು ಒಂದು ಎನ್ನುವ ಅಂಡ ಎಂಕ್ಲೆ ಒಂಜಿ ಆಸೆ ಇತ್ತಂಡು ಆನಂದ ಮೂಲಿಯರೆಲ್ಲ ಎಂಗಳ ಚಾನಲ್ ತೋರಿಸ್ಪೋಡು ಈ ಮಣ್ಣದ ಬದುಕದ ಬಗ್ಗೆ ನಮ್ಮ ತುಳುವರಿಗೆ ಗೊತ್ತಾವಡು ಬಂದು ಈ ಒಂದು ಕುಟುಂಬದೊಟ್ಟಿಗೆ ಏಪಗ್ಲೊಂಜಿ ಒಡನಾಟ ಪುನಾರು ಬಾರಿ ಆತು ವರ್ಷದಿಂಚ ಈ ಕುಟುಂಬ ತೂಪುನಾರು ನಮ್ಮ ದಾಮೋದರ್ ಕುಲಾಲ್ರಲ್ಲೇರು ತಮ್ಮನ್ನ ಈ ಮೂಲ್ಯ ಸಮುದಾಯ ಈ ಒಂದು ಕುಲ ಕಸುಬು ಇತ್ತೆಗ್ಲ ಮುಕ್ಕಳು ಮಲ್ತೊಂದುಲ್ಲೇರು ಈ ಅಂಕುಲ್ ಪುಟ್ಟ ಹಿಡ್ದು ಇನಿ ಮುಟ್ಟಲ್ಲ ಒಂದು ಕಸ ಬಾವೊಂದುಂಡು ಮೂಲೊಂಜಿ 4 ಇಲ್ಲಿತ್ತಂಡು ಇತ್ತ ಇಲ್ಲುಂಡು ಖಾಲಿ ಏಲಿಲ್ಲ ಅಕ್ಕಲು ಬಿಡ್ತಿದ್ದೀರ ಸಾಧಾರಣ ಮಲ್ಪ ಈ ಜೋಕುಲು ಮಾತ್ರ ದುಂಪೋಯ್ನಿಟ ಅಡೆಗೆ ಒರಿದನು ಇದರಿಂದ ಇತೋರು ನಮ್ಮ ಎಂಕುಲು ಎಂಚಿನಂದು ಗೊತ್ತುಜ್ಜಿ ಎಂಕಲ್ನ ಎಂಚಿನಂದು ನೋಡೋದು ಕೊರ್ನಿ ಈ ಜಾವಣೇರಿ ಅದೇ ಕುಲಾಲೇರು ಎಂಚ ಅವಳ್ಳೇರು ವಾ ಸಮುದಾಯ ತಾಪಣು ಬೊಕ್ಕ ಈ ಮಣ್ಣು ಕೊಂದಪ್ಪಿನ ಬಾರಿ ಬಂಗ ಕಟ್ಟೆ ಮಾರದಾರು ಎಂಕಲ್ನ ದನಿಕುಲಾರು ಆರು ಕೊರಂದುಲ್ಲೇರು ಐನ್ ಕೊಂತ ಪಾಡು ಇಜಿನ ಮಣ್ಣೆಜ್ಜಿ ಮಕ್ಕಳು ಓಡೆಲ್ಲ ಬೋಡು ದೂರ ಬೋತು ಕೊಂದಾರೋಡು ಮುಲ್ಪ ತಿಕ್ಕೊಂದು ಮಣ್ಣು ಬೊಕ್ಕ ಕನಕ್ ಇರ್ನ ಬೈ ಪೂರ ಬಂಗೋಡು ಬಾರಿ ಬೆಗಾರ್ ಜಪ್ಪಡೋದೇ ಮಲ್ಪಡ ಬೇಲೆ ಮಕ್ಕಳನ್ನ ಅದೇ ಒಂದು ಎಡ್ಡೆ ಕಸಬು ನಿಂಚೇನೆ ಮುಂದುವರಿಂದ ಬಾರಿ ಎಡ್ಡೆ ಎಂಕಲ್ನ ಸಮುದಾಯದ ಮುಲ್ಪ 425 ಇಲ್ಲುಂಡು ಮನೇಲಿ ಗ್ರಾಮ ಮನೆಯಲ್ಲಿ ಫುಲ್ಲು ಎಂಕಲ ಸಮುದಾಯದ ಮಾತೆಲ್ಲ ಐಟು 4 ಇಲ್ಲು ಗುರ್ಕರ ಇಲ್ಲುಂಡು ಒಂಜನೆ ಇಲ್ಲು ಪೂವಾರು 2ನೇ ಇಲ್ಲು ಜಗಪಕೊಡ್ಡಿ 3ನೇ ಇಲ್ಲು ದೋಟ 4ನೇ ಇಲ್ಲು ಮಿತ್ತಬೊಟ್ಟು ಬಣ್ಣದು ಎಂಕಲ್ನ ಕುಟುಂಬಕ್ಕೆ ಸಂಬಂಧಪಟ್ಟ ಎಂಕಲ್ನ ಇಂಚಿನೆಲ್ಲ ಲೇಸ್ ಆಪುಂಡ ಎಂಕಲು ಬತ್ತದು ಸುಧಾರ್ಥ ಕೊರೊಂದು ಮಕ್ಕಳನ್ನ ಕೂಟೋಡು ಉಪ್ಪೋಡು ಪಂಚ ಮೊಕ್ಕ ಯಾನು ಮುಲ್ಪ 2 ಸರ್ತಿ ಮೊಕ್ಕಲೆ ಈ ಜವಣೆ ಪಾಠ ಸೇರಿ ನಾನು ಪಂಚಾಯತಿ ಕಡಪುದೇರಿ ನಾನು ಪಂಚಾಯತ್ ಮೆಂಬರ್ ಅದು ಇತ್ತೆಜ್ಜಿ 10 ವರ್ಷ ಮುಳುತ್ತೆ ಬೊಕ್ಕ ಎಂಗಳು ಬಡಗುಲಿ ಪಡ್ಡಾಯಿನಿ ಇತ್ತ ನಮ್ಮ ಅಜ್ಜ ಆಯ್ತು ಇಲ್ಲ ಅಂಚ ಅದು ಎಡ್ಡೆ ರೀತಿ ಮಲ್ತಿಂದ ಈ ಕಸಬು ದುಂಪೊಂಡ ನಲ್ಲಾತ್ ಎಡ್ಡೆ ಅದೇ ದೇವನಾಗ ಎಂಕಲೆ ಬಾರಿ ಕುಸಿತ ಇಷ್ಟ ನಿಕ್ಕಲು ಚೆನ್ನಾಗಿ ಬತ್ತದು ಎಂಕಲ್ಲ ಕಂದಿನ ಪಾಪದಾಕಲೆ ಈ ಬಂಗದಾಕಲೆ ನಾಡು ಮುಂಜೆ ಮಲ್ಪಾರತ್ತ ನಿಕ್ಕಲ ಅಂತಿನ ಜವಣೀರು ನನ್ನ ಪುಟ್ಟದು ಬತ್ತದು ಎಡ್ಡೆ ರೀತಿ ರಾವಡು ಇಂಗ್ಲು ನಟೋನು ಆತೆ ಆತೆ ಪಣ ಇಂಕ್ಲೆಗ್ಲ ಬಾರಿ ಆಸೆ ಇತ್ತು ಇಂಗ್ಲು ಕರಮದ ತೂವೊಂದು ಪಾಂಡ್ ನೆತ್ತ ಪಿರಾಡು ಪುಣ ಚಿತ್ತನ ಈತಿಗೆ ಬೇಲಂಡು ಇಂಕ್ಲೆ ಇನಿ ಮುಲ್ಪ ಹೊತ್ತು ಗೊತ್ತಾವೆ ಎಂಕಲ ಕುಲಾಳ ಸಮುದಾಯದ ಬಂಗದ ಕೆಲಸ ಒಂದು ಬಂಗದಾಕಲೆ ತುಪ್ಪಿನಕಲು ಏರ್ಲಾಜಿ ಚಾನಲ್ದಾಕಲು ಈ ನಿಕ್ಕಲು ಏನೇ ಮುಟ್ಟ ಬತ್ತದು ಏರ್ಲ ಸಾಧನೆ ಎಂಕಲ್ನಕಲೆ ಉಪ್ಪೇರು ಅಣ್ಣ ನಿಕ್ಕಲು ಬೈದಿನ ಎಂಕಲೆ ಬಾರಿ ಮಲ್ಲ ಮೆಚ್ಚುನ ಎಂಕಲು ಎಂಕಲೆಲ್ಲ ಇಂಟೆನ್ಷನ್ ಆತೆ ಪುಂಡು ದಮನ್ನ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಮಾತ ತುಳುವರಿಗಳ ಪಟ್ಟೋಡು
ಅವು ದುಂಬುದ ಪೀಳಿಗೆಗ್ಲ ಕಿರಿಯೋಡು ಬಂದ ಚಿತ್ತನ ಆಸೆ ಆತ ಪುಟ್ಟನಾಗ ಬಾಲೆಗೆ ಲೋಬಣಗಲ ಬೋಡು ತೈನಾಗ ಎಂಕ್ಲೇನೆ ಕಾಟೋಗನಾಗ 11 ಬಾರ್ಲ ತೂರಿ ಬೋಡು ಮಣ್ಣದ ವಾಜನೆ ಎಂಕಲು ಮಣ್ಣಡೆ ಪುಟ್ಟನ ಮಣ್ಣು ಬೊಕ್ಕ ಎಂಕ್ಲೆ ಪುರಾಲ್ಗಳ ಇಡೆಲ್ಲ ಭಾರಿ ಸಂಬಂಧ ಉಂಡು ಪುರಾಲ್ ಎಂಕಲ್ನ ಜಾತ್ರೆ ಆನಾಗ ಎಂಕಲು ಕುಲಾಲ ಸಮುದಾಯ 10-30 ಜನ ಹೋದು ಇಲ್ಲ ದೀಪ ಒತ್ತೋಡು ದೇವಸ್ಥಾನಗಳು ಒಂದು ತಿಂಗಳ ಪಾರಂಡು ಎಂಕ್ಲೆ ಆಯ್ತಾ ಮುಂದೆ ಮುತ್ತುವರ್ಜಿ ಅನುಭವಿಸೋದು ಮಕ್ಕಳು ಮಾತ್ರ ಬರ್ಪೇರು ಮತ್ತು ಆ ಒಂದು ಅಂಚ ಪುರಲ್ಲ ಅವಳು ಬೊಕ್ಕ ಎಂಕಲ ಜಲಕ ಬರ್ಪಿನ ಮನೆಯಲ್ಲಿ ಬರ್ಪಿನ ದೇವೇರು ಪುರಲ್ಲ ರಾಜರೇಶ್ವರ ಒಂದು ಮಾತಾದ್ರೆ ಅಲ್ಲೇ ಜಲಕ ಇಡೇ ಬರೋಡು ಮನೆಯಲ್ಲಿಗ್ಲ ನಮ್ಮ ಪುರಾಲಿಗ್ಲ ಭಾರಿ ಸಂಬಂಧ ಭಾರಿ ಸಂಬಂಧ ಉಂಟು ಬೊಕ್ಕ ಅಲ್ಪ ಮನೆಯಲ್ಲಿ ಅವರೊಂಜಿ ಜಲಕದಲ್ಪ ಒಂಜಿ ಇನ್ನುಂಡು ಕಟ್ಟೆ ಜಲಕದಲ್ಪ ಒಂಜಿ ಕಟ್ಟೆ ಉಂಡು ಕಟ್ಟೆದಲ್ಪ ಒಂಜಿ ಮಣ್ಣದ ಮುದ್ದೆ ಅನ್ಕೊಳೋದು ಪುರತ ರಾಜ್ಯ ಹೊಲ್ಬೋದು ಉಲ್ಲಾಲ್ ದಿನ ಮೂರ್ತಿ ಮಲ್ತದ್ದು ನಮ್ಮ ಕಿರೀಟ ದಿನ ತಿರ್ಗಾ ದಿನ ಪಿರದ ಪೆರವತ್ತಜಿ ಮುಲ್ತಾ ಮಂಡೆ ಅವು ಪುರಲ್ಲ ರಾಜರಾಜೇಶ್ವರಿ ಎಂಕಲ ಆದಿ ಅಲ್ತದ್ದು ಬೈದಿನ ಮನೆಗಳ ಪುರಲ್ಲ ಆತ ಕಲೆಕ್ಷನ್ ಉಂಡು ಎಂಕಲ ಸಮುದಾಯಕ್ಕೆ ಸರಿಯಾದ ಒಂಜಿ ವ್ಯಕ್ತಿ ಆದ ನಿಕಲು ಟಿ ವಿ ಚಾನಲ್ ಹಾಕಲು ಬೈದಾರೆ నేను ನಿಕಲು ಏಪಲ್ಲ ಮರಪಾರೆ ನಿಕಲು ಕೊರಡು ಒಂದು ಖಂಡಿತ ಥ್ಯಾಂಕ್ ಯು ನಮ್ಮ ಕರನಾಡೊಂದು ಓಡಿ ಹೋದ್ಪ ಕೆಲವು ಮಾತ ನಂಗೆ ಬಲ್ಕ್ ಆದ ಕೆಲವು ಕರ ಮಾತ ಬೋಡಾಪುಂಡು ಮೊಸರು ಗುಡಿಕೆಗೆ ಆಡು ಅತ್ತಂಡ ಬಿಸಾಲೆ ಯಾವ ಮಾತ ನಂಗೆ ಬೋಡಾಪುಂಡು ಆ್ಯಂಡ್ ಎಂಕಲು ಮುಕ್ಕಲ್ನ ನಂಬರ್ ಒಂಜಿ ಪಾಡ್ದುಪ್ಪು ಎಂಕಲು ಖಂಡಿತವಾದ ನಿಕಲು ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಂತಿದ್ದು ಆ ನಮ್ಮನೆದ ಬಿಸಾಲೆ ಬೋಡವೇನು ರೆಡಿ ಮಂತ್ ಕೊರ್ಪಾರು ಅಣ್ಣ ಮೊಕ್ಕಲು ನಾವು ಓವೇ ಶಾಪ್ ಇಜ್ಜಿ ಅಂಡ ನಿಕಲು ಕಾಲ್ ಮಲ್ತಂಡ ಮೊಕ್ಕಲು ಮುಲ್ಪಾಡ್ದು ನಿಕ್ಲಿಗೆ ಎತ್ತವನ ಚಿತ್ತನ ಆ ಪ್ರಯತ್ನ ಎಲ್ಲ ಮನ್ಪೇರು ಅತ್ತ ನಾನು ಮುಲ್ಪಾಡ್ದು ನಿಕ್ಲು ಬತ್ತು ಕೊನೋಲಿ ಅಂಚ ಅದು ಮೊಕ್ಕಲ ನಂಬರ್ ಎಂಗ್ಲು ಪಾಡ್ದುಪ್ಪುವ ಖಂಡಿತವಾದಲ ಇಂಚಿತ್ತಿನ ಕಸುಬುದ ಕ್ಲಿನಿಕ್ಗಳು ಮಾತಿರಲ್ಲ ಆ ಪ್ರೋತ್ಸಾಹನ ಮಲ್ಪುಲೆ ಥ್ಯಾಂಕ್ ಯು ಮೂಳ್ಯ ಸಮುದಾಯದ ಆ ಮಣ್ಣದ ಬಾಜನವನ್ನು ಚಿತ್ತನ ಒಂಜಿ ಆ ಮಾತು ಪ್ರೋಸೆಸ್ನ ಮತ್ತು ಒಂದು ಬತ್ತ ಅಂಡ್ ಇಂಕಲ್ ನಾನು ಭಾರಿ ಮಲ್ಲ ಆಸೆ ಎತ್ತಿ ಅಂತ ಅದು ಬಂದಾಗ ಆ ನಿಕ್ಲೆಗ್ಲವೇನು ತೋಚ್ಪಾಡು ಬಂದು ಅಂಚ ಅದು ಮನೆಯಲ್ಲಿ ಈ ಊರಿಗೆ ಎಂಕಲು ಬೈತೀನಿ ಅಣ್ಣ ನನ್ನ ಇದು ನೇಟ ಪಾತ್ರಗತ ಮಲ್ತಾನಮ್ಮ ಒಂದು ಜಾತ ಜನಗಳೇ ಖಾಲಿ ಕರಂದ ನಾವು ತೊಂದಿತ್ತ ನಾವಿನನ್ನ ಅಂಡ ಇದು ಮಾತ್ರ ಬೇಲೆ ಉಂಡು ಬಂದು ಇಂಕ್ಲಿಗೆ ಇಡ್ಡೆ ಬತ್ತು ಗೊತ್ತಾಯಿನಿ ಅಂಚ ಅದು ಇತ್ತೇಗ್ಲಂದೇನು ದುಂಬರಿ ಒಂದುಂಡು ಬಂದಿತ್ತು ಅಂಡ ಅವು ನಿಕುಲಿ ಕಸುಬದ ಬಗ್ಗೆ ಈತಿನ ಚಿತ್ರ ಮೋಕೆ ಆಯ್ತೊಟ್ಟಿಗೆ ಗೌರವ ನಾವಿನನ್ನ ಈ ಪೊರ್ತುಡು ಅಣ್ಣನ ಏರಾಣೆಲ್ಲ ಗೌರವ ಮಲ್ದಾರ ಅತ್ತನ ಸನ್ಮಾನ ಮಂದಿರ ಇಂಗ್ಲೇ ಗೊತ್ತುಜ್ಜಿ ಅಣ್ಣ ಇಂಕಲ್ಲೊಂದು ಎಲ್ಲೇ ತುಳು ಯೂಟ್ಯೂಬ್ ಚಾನಲ್ ಸೊಲ್ಮೆ ಬಂದು ಆ ಎಂಕಲ್ ಕೊರ್ಪನ ಚಿತ್ರ ಎಲ್ಲೇ ಉಡುಗೊರೆ ನೀರು ಆತೆ ಮೋಕೆಡ್ ಸ್ವೀಕಾರ ಮನ್ಪೋಡು ಆನಂದ ನೀರು ಇರ್ನೊಟ್ಟಿಗೆ ಏಪಗುಲ ಉಪ್ಪು ನಕಲು ನಮ್ಮ ನವೀನ ಬೊಕ್ಕ ಯಾವ್ದು ಅನ್ನೆ ನಿಕಲ್ನ ಆನಂದ ನನಗೆ ವಾರಿ ಮೋಕೆದ ಉಡುಗೊರೆ ನಿಕಲು ಕೊರೋಡು ಮಣ್ಣು ನೀನು ಪ್ರಚಾರ ಮಾಡ್ತಾರದ ಐಕ್ ನಿಕ್ಲಿಗೆ ಸೊನ್ನೆ ಏಪಗುಲ ಶಾಲಾ ಜೀವನ ಆಯ್ ಬೊಕ್ಕ ದುಮ್ಮದ ಬದುಕದಾದ ಒಂದು ಕನಗಟ್ಟೊಂದಿತ್ತಿನ ಚಿತ್ರ ಆ ಕಾಲಘಟ್ಟದ ಎರಡು ಪತ್ತಿನ ಮಣ್ಣು ಅಂಚ ಅದು ಆ ಮಣ್ಣಡೇ ಬದುಕು ಸಾಗೊಂದು ಇರುವ ವರ್ಷದಿಂಚ ನಮ್ಮ ನವೀನನ್ನ ಈ ಕಸುಬು ನಿತ್ಯಗಳ ಇರು ಕಂಟಿನ್ಯೂ ಮಲ್ತೊಂದುಲ್ಲಾರ ಬಂದ ಚಿತ್ರ ಖುಷಿ ಆಯ್ತು ಒಟ್ಟಿಗೆ ಪೆರ್ಮೆ ಎಂಕ್ಲೆ ಈ ಪೊರ್ತು ನಿಂಗ್ಲು ಕೊರ್ಬ ಚಿತ್ರ ಮಾನದ ಇನ್ನು ಇರಲ ಸ್ವೀಕಾರ ಮಾಡ್ಕೊಡ ಮುಂಜಿ ಇದು ಮಾತು ಆವಡಂಡ ನೆಕ್ಕ ಖಾಲಿ ಒಂಜಿ ರಡ್ಡು ಜನತ್ತು ಈ ಮೂಜಿ ಜನತ್ತು ಒಂಜಿ ಕೂಟ ಯಾವುದು ಅನ್ನೆಲ್ಲ ಮುಲ್ಪ ಏಪೊಗ್ಲ ನಮ್ಮ ಆನಂದನೊಟ್ಟಿಗೆ ಅತ್ತನ ನವೀನನೊಟ್ಟಿಗೆ ಈ ಕಸುಬುನು ಮಲ್ತೊಂದುಲ್ಲೇರಿ ಆ ಆನಂದನೇ ನಮ್ಮ ಸೊಲ್ಮೆದ ಬಾರಿ ಮಲ್ಲ ವ್ಯೂವರ್ ಪಣ್ಣಲ್ಲ ಖುಷಿ ಎಂಕ್ಲೆ ಎಂಕಲು ಬನ್ನಗ ನೆಗಡು ಪಂಡೇರು ಎಂಕಲು ಒಂಜಿ 44 ಎಪಿಸೋಡ್ ಆಂಡ ಒಂದಿತ್ತ ಪೋಂಡ ಈತಿನಟ ಒಂಜಿ 15-20 ಮುಟ್ಟ ಎಪಿಸೋಡ್ ಮೇರ್ಲ ತೂತೇರಿಗೆ ಅಂಚಾದ ಅರೆಗ್ಲ ಎಂಕಲ್ನ ಚಾನಲ್ ನೋಡಿ ಭಾರಿ ಖುಷಿ ಯಾವುದೋ ಅನ್ನ ಎಂಗ್ಲು ಕೊರ್ಪನ ಚಿತ್ತನ ಎಲ್ಲಿಯ ಮಾನಾದಿಗಿರೆಗೆ ಫಸ್ಟ್ ಅದು ಪನ್ಪುಂಡ ಮೇರ್ನ ಚಾನಲ್ಗಳ ಇಂಕಲ್ನ ಮಣ್ಣದ ಈ ಬಾಜನೋಗ್ಲ ಮಸ್ತ್ ಪ್ರೋತ್ಸಾಹ ಕೊರೋಡು ಫಸ್ಟ್ ಆಫ್ ಆಲ್ ಅದು ಮೇರ್ ಮಾತೆರೆನ್ನ ಒಂಜಿ ಗುರಿತ ಸಹ ಒಂದು ದಾಪಂಡ ಒಂಜಿ ಕಡ್ಲೆ ಮಾರ್ನ ದೊಡ್ಡನ್ ಬುಡ್ನಲ್ಲ ಒಂಜಿ ಮೀನು ಮಾರ್ನಾರೆನ್ನ ಮಸ್ತ್ ಮೇರ್ನ ಸಾಧನೆ ಉಂಡು ಅಯ್ಯೋ ಆನಂದನ್ನ ನವೀನನ್ನ ಯಾವುದು ಅನ್ನ ಒಂದು ಎಂಕಲಿನಿ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡ ಭಾರಿ ಪುರ್ಲದ ಹೆಗ್ಗೆ ನಾವು ತುದು ಬತ್ತ ಆನಂದನ್ನ ಸಾವಿರ ಸೀಮೆನ ಕಾಪುನ ಚಿತ್ತನ ಅಪ್ಪೆ ಉಳ್ಳಾಳ್ತಿ ರಾಜರಾಜೇಶ್ವರಿಗೆ ಆ ಅಮ್ಮನ ಅನುಗ್ರಹ ಈತು ಮುಟ್ಟಲ್ಲ ಇದು ಪೊರ್ಲುಡು ಸಾಗೊಂದು ನಮ್ಮ ಕಸುಬು ನವೀನನ್ನ ನನ್ನ ಇಪ್ಪಿ ಕಾಲ ಮುಟ್ಟಲ್ಲ ಅವು ಇಂಚ ನಿರಂತರವಾದ ಈಡೇರಾಡು
ಆನಂದನ ಇವಂಜಿ ಕಸುಬು ಆವಡು ಅತ್ತನಾಂಡ ನವೀನನ ಕಸುಬು ಆವಡು ಯಾವ್ದನ್ನ ಕಸುಬು ಆವಡು ಒವೇ ರೀತಿದ ತೊಂದರೆ ಅಡಚಣೆ ಬಾರಂದೆ ನಮ್ಮ ಎಣ್ಣಿ ನಡೆದಿಲ್ಲ ನಾತು ಪೊರ್ಲಾವಂದೇ ಪಾಡು ಆನಂದನ್ನ ಆತೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಡಿನಿ ಮಣ್ಣದ ಬದುಕದ ಒಟ್ಟಿಗೆ ಪಾತೆರ ಕತೆ ಮಲ್ತದಾಂಡು ತುಂಬದ ಎಗ್ಗೆಡು ಕೊಡೋರ ನಮ್ಮ ತಿಕ್ಕಗ ಆತನಟ ಮಾತೆರಲು ಒಂದು ಪ್ಲೇಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು